ಅಮ್ಮನ ಸೋನಿ ಬಾಬಿನ ಲೆಕ್ಕಡ ಗೊತ್ತುಜಿ. ಒಂದು ಗಿಫ್ಟ್ ಸಿಗುದುಂಡ. ಬರೆದುಂಡು, "Best wishes to Chaitra Sagar Sai" ಅಂತ. ಅಮ್ಮನ ಲೆಕ್ಕಡ. ಹಾಂ, ಅಮ್ಮನ ಲೆಕ್ಕಡ. Thank you ಅಮ್ಮ. ಒಂದೊಂಜಿ ಫಸ್ಟ್ ಸಾಯಿಗೊಂಜಿ ಶರ್ಟ್ ಶರ್ಟ್ ಉಂಡು. ಎರಡು ಬೊಕ್ಕ ಒಂಜಿ ಟಾಪ್ ಉಂಡು. ಬಾರಿ ಶೋಕ್ ಕಲರ್ ಅದೇ ಲೈಕ್ ಉಂಡು. ಆವತ್ತೈತು ಒಂದೊಂಜಿ ಮಿಸ್ಟರ್ ಏರೇಗ, ಒಂದೊಂಜಿ ಮಿಸ್ಟರ್ ಸಾಗರ್ ಶೆಟ್ಟಿಗೆ ಶರ್ಟ್. ಮ್ಯಾಚಿಂಗ್ ಮ್ಯಾಚಿಂಗ್ ಕೊಡ್ತಾರೆ. ಶೋಕ್ ಕಲರ್. ಅಂಚೆನೆ ಬೊಕ್ಕ ಚಂದ್ರ ಸನ್ನೆಲ್ಲ ಗಿಫ್ಟ್ ಕೊಡ್ತಾರೆ. ದಾದೆಕ್ಕಂದ್ರೆ ಗೊತ್ತುಜ್ಜಿ. ಒಂದು ಸಾಯಿಗೆ ಬಡ್ಡೆದ ಲೆಕ್ಕ. ಶೋಕು ಅಲ್ಲ ಕೋಡ. ಇದು ಶರ್ಟ್ ಪಾಡ್ದಿತ್ತಂತೆ ಲಿನಿಂದ. ಮ್ಯಾಚ್ ಮ್ಯಾಚಿಂಗ್ ಪಾಡು. ಪ್ಯಾಂಟ್ ಪ್ಯಾಂಟ್ ಮಲ್ಲಪ್ಪನಾಗ ಲೈಕ್. Thank you ಮಾತೆರೆಗ್ಲ, I mean ಅಮ್ಮಗ್ಲ ಬೊಕ್ಕ ಚಂದಮಾಮಗ್ಲ. ಹಾಯ್, ನಮಸ್ಕಾರ ಮಾತೆರೆಗ್ಲ. ನಮಿತ್ತೆ ರೆಡಿ ಆದ ಶಿವಣ್ಣನ ಇಲ್ಲಡೆ ಪೋವೊಂದುಲ್ಲ. ಮುರಣಿ ನಮ್ಮ ಮೂರ್ತ ಪುರಾಂಡ್ ಅಲ್ಪನೆ ಹಾಲ್ ಇನ್ನೊಂಜಿ ಗೆಟ್ ಟುಗೆದರ್ ದೀತೆರ್. ಒಂತೆ ಫ್ಯಾಮಿಲೀಸಿಗೆ ಮಾತ್ರ ಪಂತೀನಿ ನೀ. ಅಂಚ ನಮ್ಮನ್ಲ ಪಂತೆರ್, ಪೋವೊಂದುಲ್ಲ ನಮ್ಮ. ಅಂಚ ಅದೇ ಸಾಯಿ ಸಾಯಿನ ದಾದಿತ್ತೆರ್ ಅರೇನು ಇಲ್ಲ ಡ್ರಾಪ್ ಮಲ್ತದ. ನಮಿತ್ತೆ ಬೇಗ ರೆಡಿ ಆದ್ ಪೋವೊಂದುಲ್ಲ. ಸಾಯಿನ ಡ್ರೆಸ್ ಚೇಂಜ್ ಮಲ್ಪೊಡು. ಬೊಕ್ಕ ನಾಗ ಚೇಂಜ್ ಮಲ್ಪುಗಪ್ಪ ಅಂತ. ಯಾನು ಒಂದು ಡ್ರೆಸ್ ಪಾಡ್ದೆ ಮುರಣಿ. ಎಂಕಲ್ ಸಿಂಗಾಪುರ್ ಪೋಪಿನೇಡು ತುಂಬ ಯಾನ್ ವೀಡಿಯೋ ತೋಜೋದೆಂದು ವೆಸ್ಟ್ ಸೈಡ್ ಎಡ್ಗೆ. ಮಸ್ತ್ ಶೋಕ್ ಉಂಡು. ಕಾಟನ್, ವೆರಿ ನೈಸ್. ಎಂಕ್ ಸ್ಟೈಲ್ ಇಷ್ಟ ಆಂಡ ಆಯ್ತಾ ಕೊಡ್ತಾ ಅಂಚಗೆ ತೊನ್ನಿ. ಬಾರಿ ಶೋಕ್ ಉಂಡು ಅತ್ತೆ. ಸಾಯಿ, ಸಾಯಿ, ಶೋಕುಂಡೆ ಮಮ್ಮನ ಡ್ರೆಸ್ ಶೋಕುಂಡೆ ಸಾಗರ. ಕಾಟನ್ ಅವಲ್ಲ, like very light weight, so like up. ಅಂಚ ಪೋಯಿ ತೂಕ. ಅಂಚ ಎಂಕಲ್ ಜಾಕೆಟ್. ಅಂಚ ಎಂಕಲ್ ಏನಿತ್ತ ಅಲ್ಪದ ಗೆಟ್ ಟುಗೆದರ್. ಅದು ಸೀದೆ ಇದೆ. ನಮ್ಮ ಹೆಬ್ರಿ ಬರೋಂದುಲ್ಲ ಇನ್ನು ಹಸ್ಬೆಂಡ್ನ ಇಲ್ಲಗ. ಅಂಚ ಪೋಯ್ ಪೋಯ್ ಪೋಯ್. ನಾನು ಒಂತೆ ಒಂಜಿ ವಾರ ಇಜ್ಜ ಅಂತ ಪೋರೆ. ಪೂರ ಆವೊಡು ಎಂಕಲ್ನ ಕೆಲವು ಪೂರ ಬೇಲೆ ಪೆಂಡಿಂಗ್ ಉಂಡು. ಟ್ರಾವೆಲಿಂಗ್ ಬೊಕ್ಕ ಫಂಕ್ಷನ್ ಡೆ ಪೋಂಡು ಪೂರ ಟೈಮು. ಅಂಚ ತೂವೊಡು. ಎಲ್ಲೆಲ್ಲ ಪಿರ ಅಕ್ಕನಕಲ್ನ ಪೂರ ಫಂಕ್ಷನ್ ಉಂಡು. ತೂಕದ ಅದಾಪುನ. ಸಾಯಿ ಬಡ ಪುಂಡ್ ಪಂಡ. ಅಂಚ ಮುಲ್ಪ ಒಂಜಿ ಶಾಪ್ ಉಂತಾಯಿರ. ಅಲ್ಪ ಕ್ರೀಮ್ ಬನ್ ತೋಜುನ ಎಂಕ್. ಆಕೆ ಸಾಗಡ ಕನಲೆ ಪನ್ನಿ. ನಮ್ಮ ಸ್ಕೂಲ್ ಡೇಸ್ the ಪೂರ ಮೆಮೊರೀಸ್. ಹೆಂಗೆ ಮಸ್ತ್ ಇಷ್ಟ ಕ್ರೀಮ್ ಬನ್. ಬರಲ್ಲ ಉಂಟು. எனக்கு ಕಾಂಡೆಡ್ದು ಅಂಚಿನ ದಾಲ ಪ್ಲಾನ್ ಇಜ್ಜಾನ. ಲೇಟ್ ಲಾಕದಿನ ನಮಕ್ ದಾಯೆ ಒಂಜಿ ಮುದಿನಾಲ್ ತಿಂತ ನಿದ್ರೆ ಬಾಕಿ ಇತ್ತಂಡ. ಬೊಕ ಟ್ರಾವೆಲಿಂಗ್ಲ ಮಸ್ತ್ ಅಂಡ್ ನಮಕ್. ಉಡುಪಿ ಇಂಚಿಲ್ಲಾಗ, ಉಡುಪಿ ಇರ್ದಿಲ್ಲಾಗ, ಓ ಟಯರಿಂಗ್. ಅಂಚೆನಿ ಆರಾಮ್ಸೆ ಏತ್ ಪತ್ತೊಂಜರೆ 12 ಆತನ ಅಂದ್ ಲಕ್ಕನಾಗ ಪೂರ ಗೊತ್ತು ಎಂಕ್ಲ. 10:30 11 ಅಂಚ ಆತನ. ಬೊಕ ಬ್ರೇಕ್ಫಾಸ್ಟ್ ಪೂರಾನ 12 ಆತನ. ಬೊಕ ಲಂಚ್ ಪೂರ ಆದ್ ಅಂಚಿ ಪಿದಾಡ್ನಿ ಪಂಡ ಸಾಗರ್ನ ಇಲ್ಲಡೆ. ಇತ್ತೆ ಶಿವಣ್ಣ ಪೋಂದುಲ್ಲ. ಉಲಾಯ್ ಪಾಟೀಲ್. ಉಲೈದ ಉಲೈಲ ಕುಕ್ಕುಂಬರ್ ಜ್ಯೂಸ್ ಐತೆ. ಓಕೆ. ಎಂಗಲ್ಲ ಶಮ್ಮಕ್ಕ ಫೈನಲಿ ಆಂಟಿ ಆಯರ್. ಅಕ್ಕ ಪೋದ ಆಂಟಿ ಆಯರ್. ನೋ, ಶಿಸ್ ಪ್ರಿಟಿ ಆಯರ್. ಏತ್ ಪೊರ್ಲು ತೋಜುವಲ್ತಲ್ಲ. ಗ್ರೇಟ್ ಹಸ್ಕಿ ಡಾನ್ಸ್ ಅಡಗೆ ತುಲೆ. ಎಂಗಲ್ಲ ಮದಿಮಾಲ್ ಮೇರ್ ಮೇರ್ ಬಹರೇನ್ ಹಿಡ್ದ ಅತ್ತು ಶಮ್ಮು ಮೇರ್ ಬಹರೇನ್ ಹಿಡ್ದು ತಿಂಡ್ರೇನೆ ಬೈದಿನ್ ತುಲ. ತಿನ್ ತಿಂಡ್ರನೆ ಬೈದಿ. ಏಪಲ ಬರ್ಪು. ಶಿವಣ್ಣೆ, ಎಂಗಲ ಶಿವಣ್ಣೆ ಮಾಮಾಯರ್ ಪಲ್ಲೆ. ಶೇ, ಏರ್ ಅತ್ ಏರಾಂಡಲ ಓವಾಂಡಲ ಆಂಗಲ್ಡ್ ತೂಂಡ ಮೇರೊಂಜಿ ಮಾಮೂಲಕ ಅತ್ ಮಾಮ್ ಪಂಡ ಇಂಚ ಮಾಮ್ ತೋಜೆರ್ ಒಂಜಿ ಮಗಲೆಗ್. ಯಾನ್ ಸಂಬಂಧ. ಅದ್ ಸರಿ, ದೇವರೇ ಯಾನ್ ಸಂಬಂಧ. 14 ವರ್ಷದ ಬಾಲದ ಅಜ್ಜಿ. ಎಂಕಲ ಅಜ್ಜಿ ಈರ್ದ ಎಂಕಲ ಅಜ್ಜ ಅಜ್ಜಿ 2 ವರ್ಷದ ಬಲ್ಲೆ. ಯಾನ್ ಸಂಬಂಧ. ಸತೀಶ್ ಅಂಕಲ್ ಆರ್ ಆರ್ ಸಂಬಂಧಕ್ಕೆ ನಮ್ಮ ಪೋಯ್ ಅನ್ಸಂಡ ಅಲ್ಲಿ. ಎಂಕಲ್ ಶಮ್ಮನ ಗೆಟ್ ಟುಗೆದರ್ ಪೋದು ಬತ್ತ. ಪದ ಪಂಡ ಪೋವೊಂದುಲ್ಲ ನಲ್ಲ ರೀಚ್ ಆತ ಜಿಲ್ಲಾಗ. ಆಲ್ಮೋಸ್ಟ್ 12 ಪಾಸ್ ಆಂಡ್. ನಾ ಪೋದು ಚೋಚುನು. ಸುಬ್ಬಿನಕ್ಲು ಬೈದೇರ ಅನ್ಸಾಯ್ ಇಲ್ಲಡ್ ಗೊತ್ತುಜ್ಜಿ. ತೂಕ ಪೋದು ಪೋದು ಅಕುಲು ಚಾಚಿ ದುಪ್ಪೆ ಇಂಚ. ಎಂಕಲೇನ ಕೋಕೋನಟ್ ಪುಡ್ಡಿಂಗ್ ಇತ್ತಂಡ, ಭಾರಿ ಟೇಸ್ಟಿ. ಯಾನ್ ರಡ್ಡು ಮೂಜಿ ತಿಂದ. ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ನಾನು ಸ್ವೀಟೇ ತಿಂದೀನಿ ಮನಸ್ಸು ಜಾಸ್ತಿ. ಇದು ಚೋಚಿನಿ ಸಾಯಿ ನಿದ್ರೆ ಬರ್ಬಿಟ್ಟಿಗೆ. ಮಸ್ತ್ ಟೇಸ್ಟ್ ಇತ್ತು.